ಮೆಕ್ಕಿಬಲೆ ಸಮ್ಮಲರ್ವತಿ ಏಕಾರಾಶಿ ಕುಟುಂಬ ಎಡಾಬಲ ಒಂದು ಮನ್ಪಣಂಚಿನ ಪ್ರಾರ್ಥನೆ ಸ್ವಾಮಿಪ್ಪೆ ಕಲ್ಲೊಟ್ಟಿ ದಾದನ ಹಿರಿಯ ಆಕ್ಲತೆ ಮಂಡಳಿ ಯಾವ ಕಾಲ ಮಂಡಳಿ ನಿಜ ಆತ ಮಂತ್ರ ಇಡ್ಲಿ ಮದಿಪೇರ ಸಾಧ್ಯ ಅಬಂಧನ ಮೂರ ಹಿರಿಯ ಆಕಲ್ ನಮ್ಮ ಒಂದು ಬತ್ತಿನ ಇತ್ತಿರತ್ತ ಆರಾಧನೆ ಮಂತ ಒಂದು ಬತ್ತಿನ ಸತ್ಯ ಅಬಂಧನ ಎಂಗ್ಲೆ ಆತ್ಮದ ಭಕ್ತಿ ಗೋಚಾರ ಇದ್ದನ್ನಲ್ಲ ನಿನ್ನ ಆತ್ಮದ ಪ್ರಕಾರ ಗೋಚಾರ ಭಕ್ತ ಬತ್ತಿನ ಸತ್ಯ ಅಬಂಧನ ಹಿರಿಯ ಬಾರಿ ಕರ್ತವ್ಯ ಗದ್ದು ಪಡನಲ್ಲ ಕಿರಿಯ ಬಾರಿ ಸಂಸಾರ ಇತ್ತಿರತ್ತ ಆರಾಧನೆ ಮಂತ ಒಂದು ಬತ್ತಿನ ಅಬಂಧನ ಇಂಥ ದಿನಕ್ಕೆ ದಾದನ ನಿಕ್ಲೆ ಒಂಜಿ ಯೋಗ ಎಂಕ್ಲೆ ಒಂಜಿ ಭಾಗ್ಯ ಮನ್ಪಣೆ ಲೆಕ್ಕಾಚರಣೆ ದಿವೊಂದು ದಾದನ ಗ್ರಾಮ ದೇವರ ಇಡ ಬಿಡ್ತಾರೆ ಗ್ರಾಮ ದೇವಿ ಒಂಜಿ ಬಲಾವಲಿಕೆ ಕೊರ್ನಂಚಿನ ಪ್ರಕಾರ ದಾದನ ಒಂಜಿ ಚಾವಡಿ ನಿರ್ಮಾಣ ಮನ್ಪಡು ನಿಕ್ಲೆ ಒಂಜಿಕೊಂಡ ಬೇರ್ಕೊರಡು ಕೊಂಡ್ರ ನಿರ್ಧಾರ ಮಂತಂದು ಪ್ರತಾಮಡು ಮಂತ್ರ ದೇವತೆ ಒಂಜಿಕೊಂಡ ಬೇರ್ಕೊರ್ಲ ಕಂಡು ಅವತಪ್ಪನಗ ನಿನ್ನ ಉಣ್ಣು ಮನ್ಪುಣಂಚಿನ ಪಡ್ತು ಉಣ್ಣು ಮನ್ಪುಣಂಚಿನ ಪಡ್ತು ಕಡಿಗಡೆ ದಾದನ ವಿಷ ಬರ್ಪಣಿತನ ಮಧ್ಯ ಮಾರ್ಕೊಂಡಿಲ್ಲ ಗರಡಬೇಕು ಅಪಾರ ಮಂತ್ ಕೊಡ್ತು ಕುಲಕೋಟಿ ಕುಟುಂಬನ ಒಂಜಿ ಕೋಪೆದ ಮಂಗನ ಒಂಜಿ ಕೋಪೆಡ್ತಿಲ್ಲ ಪಂಪುಣ ಇಂಗ್ಲ ಆತ್ಮದ ಭಕ್ತಿ ಅವಂದನ ದಾದನ ಕುಟುಂಬದ ಬ್ರಹ್ಮೇರ ವೈದ್ಯರು ಹಿರಿಯ ಇನ್ನೊಲ್ಲ ಸತ್ಯ ದುಮ್ಮದಿ ಒಂದು ಅಂಚನೆ ಕುಟುಂಬದ ಅಧಿಕಾರದ ಕಲ್ಲೊಟ್ಟಿ ಮಂಜಲ್ಲಿ ರಾವಂಕಾರ ಸತ್ಯ ದುಮ್ಮದಿ ಒಂದು ನಾಗಬ್ರಹ್ಮೇರನ ಚಿತ್ತ ಬತ್ತೊಂದು ವರಿ ಕುಮಾರನ ಸತ್ಯ ಬತ್ತೊಂದು ಈ ಪೊರ್ತುಗಳಿಗೆ ಮನ್ಪುಣ ಪ್ರಾರ್ಥನೆ ಅಪೆ ಅಂಚಿನ ವಿಷ ಬರ್ಪಣಿತನ ಮಧ್ಯ ಮಾರ್ಕೊಂಡಂತ ಗರಡಬೇಕು ಅಪಾರ ಮಂತ್ ಕೊಲ್ಲ ಒಂಜಿ ಕುಲಕೋಟಿ ಕುಟುಂಬನ ಒಂಜಿ ಕೋಪೆದ ಮಂಗನ ಒಂಜಿ ಕೋಪೆಡ್ತಿಲ್ಲ ಮನ್ಪುಣ ಆತ್ಮದ ಭಕ್ತಿ ಅವಂದನ ದಾದನ ಅಪ್ಪೆ ಕಲ್ಲೊಟ್ಟಿ ಕೆಲ್ಲಬತ್ತೆ ಮಾರ್ನಾಡು ಐಗುಂಡ ಸಂಸ್ಥಾನ ಎಲ್ಲವೇ ಅಪ್ಪೆ ವರಿ ಸತ್ಯವಂತ ಸತ್ಯ ಅಪಗಂದ ದಾದನ ಕಾರ್ಲ ಪೇಂಟಿನ ಸುಡಿ ಸುಂಕಾರ ಮನ್ಪಾಂದ ಬತ್ತನ ಸತ್ಯ ಅವು ತಪ್ಪನಾಗ ದಾದನ ಉಗಾರ ವೈಲ್ಯರ್ನ ಮನೆ ಮಿಂಚ ಒಂದು ಬತ್ತನ ಸತ್ಯ ಅಬಂದನ ಉಗಾರ ವೈಲ್ಯರ್ನ ಕಟ್ಟೆ ಯಾವ ಬಂಡ ಕಡಪದ ಕಟ್ಟೆ ಬಿಡು ನಾಲ್ಕು ಗಡಪದ ಕಟ್ಟೆ ಬತ್ತನ ನಾಲ್ಕು ಗಡಪದ ಕಟ್ಟೆ ಗೋಲೂರ ಗಡಪ ಗೋಲೂರ ಗಡಪಡ ಉಗ ವೈದ್ಯದಿನ ಕಾಲಡು ಉದ್ದ ಬತ್ತನ ಸತ್ಯ ದಾದನ ಈ ಪೊರ್ತುಗಳಿಗೆ ಮಂಗಳೂರು ಸಾವಿರ ಸೀಮೆ ಗೋಲೂರಮ್ಮ ಅದಕ್ಕೆ ಇಡಬೆ ಮೇಲೆ ಸರವಣ ಮಗನ ಬದ್ದೇವರ ಚಿತ್ತ ಅಂದ ಮಂತಲ್ಲ ಅವು ತಪ್ಪನಾಗ ಜಲವಾತುವುದು ನೆಲಾಂಚಿನ ವರ್ತಿ ಅಪ್ಪೆ ಉಳ್ಳಾದಿನ ಕಟಾಕ್ಷ ಬತ್ತಂದು ಪುರಾಣ ರಾಜರಾಜೇಶ್ವರಿ ದುಮ್ಮದೆ ಒಂದು ಅಂಜನೆ ಈ ಗ್ರಾಮ ಬಣ್ಣ ಗ್ರಾಮ ದೇವರೇ ಒಂದು ಮಂತನ ಗ್ರಾಮ ದೇವರೇ ವರ್ತಿ ಕಾರಂಜೇಶ್ವರಿ ದುಮ್ಮದಿ ಒಂದು ಅಂಜನೆ ಕೊಡಮನ ಚಿತ್ತ ಬತ್ತೊಂದು ಅಂಜನೆ ಅಧಿಕಾರ ಪಡ್ತಂದು ಬತ್ತನ ಈ ರಕ್ತೇಶ್ವರ ಆಗದ ನಾಗಬ್ರಹ್ಮೇರ ಚಿತ್ತ ಬತ್ತೊಂದು ಆಕಾಶ ಎಡ್ತಿನ ಸತ್ಯ ಸತಬಾತಲ ಬಿಡ್ಲ ಏರ ಇಂಚಿನ ಮನೆ ಮಿಂಚಾಡಲ್ಲ ಏರ ಇಂಚ ಮನೆ ಮಿಂಚಲ್ಲ ಆತ್ಮ ಕುಟುಂಬದ ಆತ್ಮದ ಭಕ್ತಿ ಇರಲ್ಲ ಕುಟುಂಬದ ಆತ್ಮದ ಭಕ್ತಿ ಬಿಡ್ಲ ಬತ್ತೆರ ಮದ್ದಲ್ಲ ಬತ್ತೆರ ಮದ್ದು ಬಿಡ್ಲ ಬತ್ತೆ ಸ್ವಲ್ಪ ಪದಿವರ್ಣ
ದಾದನ ತಂತಿರದಾರು ನೂರು ಮಾಡಿ ನಿಮ್ಮದಿ ಒಂದು ತುಲಾಕೋಟಿ ಕುಟುಂಬ ನಿಮ್ಮದಿ ಒಂದು ತಲೆ ಬದುಕಾದ ಮಾಡ್ತಾರೆ ಸ್ವಾಮಿಪೆ ಕಲ್ಲೊಟ್ಟಿ ದಾದನ ಹೊರವಾರಡು ಉಗ್ಗಾರದಲ್ಲಿ ಇರುವಾರಡು ಅಗ್ನಿ ದವತಾರ ಕೊಟ್ಟು ಕೈಭಾಷೆ ಕಣ್ಣು ಭಾಷೆ ಕೊಟ್ಟು ಇರುವಾರಡು ದನ ಸಿರಿಬಿಡಿ ಸೇರೊಂದು ಚಿತ್ರಮಿತಿ ಸೇರೊಂದು ಬಳ್ಳಿಡು ಬದುಕು ಬಂಗಾರಡು ಸಿಂಗಾರ ಸತ್ಯ ಇಬ್ಬರು ಕೈಡು ಬಲ್ತ ಕೈಟ್ ನಾಗಬೈತ ಎಡದ ಕೈಟ್ ಬೊಮ್ಮ ಇದೊಂದು ಮತ್ತೊಂದು ಇಬ್ಬರು ಕಡೆಗೆ ನ್ಯಾಯ ತೀರ್ಮಾನ ನ್ಯಾಯದ ಕರೆಕ್ಟ್ ರಾಜ್ಯದ ಕರೆಕ್ಟ್ ಕೊಡ್ತು ಇಬ್ಬರು ಕಡೆಗೆ ಕುಟುಂಬದ ಸಂಸಾರ ಭಕ್ತಿ ಇಡುತ್ತದೆ ಅಬಂಧನ ಇಬ್ಬರು ಕಡೆಗೆ ರಾಜ್ಯದ ಕಲ ಎಡಬಿಡ್ಲ ಸಂಸಾರ ಕೊಂಚ ಭಕ್ತಿದ ವಾಕ್ಯ ಕೊಲ್ಲ ಅಂತ ಕೊಡ್ತು ಇಬ್ಬರು ಕಡೆಗೆ ವಿಷ ಬರ್ಪಣೆ ಮಧ್ಯ ಮಾಡ್ಕೊಂಡ ಗರುಡಬಾಯಿಗ ಪಾರ ಕೊಡ್ತು ಹಿರಿಯೊಂಜಿ ಕುಲಗೋಟಿ ಕುಟುಂಬ ಒಂಜಿಕೋಪೆದ ಮಗನ ಒಂಜಿಕೋಪೆದ ಜಿಲ್ಲಾ ಆತ್ಮಹತ್ಯೆ ಅವಗಂದ ದಾದನ ಐಗುಂಡಿದ ಮಂದನ ಐಬೇರು ಸಿಕ್ಕರ ಆ ಕಾಲ ಮನ್ಪಾಯಿನ ಉತ್ತಮಗ ಕೆಲ್ಲ ಬಿತ್ತ ಮಾತನಾಡ ಬಣ್ಣ ಬಾರಿ ಬಂದಲ್ಲ ಉತ್ತಮನ ವೇದರಾಜ್ಯದ ಬಣ್ಣ ಬಾರಿ ಬಂದಲ್ಲ ಉತ್ತಮನ ಉಗಾರ ವೈದ್ಯರ ಬಣ್ಣ ಬಾರಿ ಬಂದಲ್ಲ ಉತ್ತಮನಾಗ ಕಡಪದ ಕಟ್ಟಿಡು ಗೋಲೂರ ಕಡಪಡು ಬಣ್ಣ ಬಾರಿ ಬಂದಲ್ಲ ಗೋಲೂರ ಕಡಪದ ಕಟ್ಟಿದ ಪುನಗ ದಾದನ ಬಟ್ಟಾಯಿ ಬಣ್ಣ ಬಣ್ಣ ಬಾರಿ ಬಂದಲ್ಲ ಬಟ್ಟಾಯಿ ಬಣ್ಣ ಬಾರಿ ಬಂದ ಪುನಗ ದಾದನ ಬಟ್ಟ ಕಟ್ಟಿ ರಾಯರ ಬಣ್ಣ ಬಾರಿ ಬಂದಲ್ಲ ಅವತಪ್ಪನ ಇನ್ನೊಂದು ಕುಟುಂಬದ ಅದಕ್ಕೆ ಬಣ್ಣ ಕುಟುಂಬದ ಅಧಿಕಾರದ ಕಲ್ಲಟ್ಟು ಮಂಜಿನ ಜಿತ್ತ ಬತ್ತಲ್ಲ ಅವತಪ್ಪನ ನಾಗಬಂದೇನ ಜಿತ್ತ ಬತ್ತಲ್ಲ ಅವತಪ್ಪನ ಗೋಳರಮ್ಮ ಅಲೆಕೆರೆ ಮೇಲೆ ದರವರ ಮಗನ ಬತ್ತಿಯ ಜಿತ್ತ ಬತ್ತಲ್ಲ ಜರಾದ ಮೇಲಾಯಿನ ಹೊಟ್ಟೆ ಉಳ್ಳಾದ ಗಡಾಕ್ಷೆ ಬತ್ತಲ್ಲ ಚಾರ್ಜೆ ಹೊಟ್ಟೆ ಉಳ್ಳಾದ ಗಡಾಕ್ಷೆ ಬತ್ತಲ್ಲ ಆಕಾಶ ಸತ್ಯ ಸತವಾತಲ್ ಬಿಡ್ಲ ಏರಾಂಚಿನ ಗಟ್ಟಿ ಕಡಲ್ಲ ಏರಾಂಚಿನ ಗಟ್ಟಿ ಬಿಡ್ಲ ಏರಾಂಚಿನ ಸಿರಿಬಿಡಿ ಅಲ್ಲ ಏರಾಂಚಿನ ಸಿರಿಬಿಡಿ ಬತ್ತ ಬಚ್ಚರ ಮಂದಿ ಬಚ್ಚರ ಮಂದಿ